ಮಾತೆರೆಗ್ಲಾ ಸೊಲ್ಮೆಲು. ಭಾರತ್ ಕ್ರಿಯೇಷನ್ ಗೋಲಿತೊಟ್ಟು ದೆನ್ನ ತೆಲಿಕೆದೊಲೆದ ಬೇನೆ ಎಪಿಸೋಡ್ ಏಲೆಕ್ ಮಾತೆರೆಗ್ಲಾ ಮೋಕೆಡ್ ಚಂದ್ರಾಶಿ ಶೆಟ್ಟಿ ಮಾನ್ ಇಂಬೆರೆನ್ ನಮ್ಮ ತೆಲಿಕೆದೊಲೆದ ಬೇನೆ ಎಪಿಸೋಡ್ ಏಲೆಕ್ ಮೋಕೆಡ್ ಎದ್ಕೊಂದುಲ್ಲೆರ್. ರಂಗಭೂಮಿ ಒಂಜಿ ಎನ್ನ ಬದುಕು ಕಟ್ಟ್ ಕೊರ್ನಾರ್ ಒಂಜಿ ಚೇತನ್ ರೈ ಮಾಣಿ ಸರ್ ಬರೆತಿನ ನಾಟಕ. ನವೀನ್ ಪಾಟೀಲ್ ನಿರ್ದೇಶನ ಮಲ್ದಿನ. ನವೀನ್ ಅಣ್ಣನೊಟ್ಟಿಗೆ ಒಂಜಿ ಕಲಾ ಸೇವೆ ಮಲ್ಪರೆ ಯೋಗ ತಿಕ್ಕುದು. ಕಿಶೋರ್ ಡಿ ಶೆಟ್ನ ಟೀಮ್ ಅವು. ಐದು ಬೊಕ್ಕ ಯಾನ್ ಕುಡ ರಿಟರ್ನ್ ಕೊಡಿಯೆ ಆ ಟೀಮ್. ದಾಯಿ ದಾಯಿಗೋಸ್ಕರ ಟೀಮ್ ಗುಡಿಯರಿ? ಓ, ಈ ನಾಟಕದ ಆ ವಹಿವಾಟ ಪಂಡದು ಎಂಕ್ ಬಾರಿ ಇದು ಆಂಡ್. ಅಪಗ ಒಂಜಿ ನಾಟಕ ಪಂಡ ಒಂಜಿ ಒಂಜಿ ಮೂಜಿ ನಾಲ್ 3-4 ತಿಂಗಳುಂಡು. 150, 150 ಶೋ ಮಾಡಿ ಏರಂದು ಎಂಕ್ ಇಡೀ ತೆರಿಪು ತೂ ಏರಂದು ಗೊತ್ತಾವಡು ನನ್ನ ಮುಖ್ಯ ಕಾರಣ. ಕಲಾವಿದರಿಗೆ ಅವಕಾಶ ಕೊರೊಂದುಲ್ಲಾರ್. ಹೊಸ ಹೊಸ ಕಲಾವಿದರನ್ನು ದೆರ್ತು ಬತ್ತೊಂದುಲ್ಲಾರ್. ಈರೆಗ್ ದೆಟ್ಟಿದಾಯ್ತ ಲಾಭ? ಹೂವಾದ ಹೂವ ಮಲ್ಲಿಗೆ, ಮಲ್ಲಿಗೆ ಸೇವಂತಿಗೆ, ಹೂವಾದ ಹೂವ ಮಲ್ಲಿಗೆ. ಇರೆಗ್ ಏರಾಂಡಲ ಕಲಾವಿದರ್ನ ಮಿತ್ತು ಕೋಪ, ಅಸೂಯೆ ಮಿನಿ ಉಂಡ? ದಾಯಿಗ್ ಅಕ್ಲಡ್ ಜನ ಇಷ್ಟ ಇರು? ಭಾರಿ ಎಡ್ಡೆ ಮನಸ್ಸು, ಎಡ್ಡೆ ಮನಸ್ಸು. ಅವನ ಬಾಕಿದರ್ನ ಎಡ್ಡೆ ಮನಸ್ಸಿದ್ದೆ, ಅಕ್ಲೆ ಮಾತ್ರ ಎಡ್ಡೆ ಮನಸ್ಸಿತ್ತು. ಇತ್ತ ಈರ್ ಸಿನಿಮಾ ರಂಗೋಡು ಮಲ ಮಲ್ಲ ಕ್ಷೇತ್ರಡು ಆಕ್ಟಿಂಗ್ ಮಾಡ್ತಾರೆ. ಅಂಡ ಶಾರ್ಟ್ ಫಿಲ್ಮ್, ಆಲ್ಬಮ್ ಸಾಂಗ್ ಆಕ್ಟಿಂಗ್ ಮಾಡ್ತಾರೆ. ನಿಕ್ಲೆಗ್ ಶಾರ್ಟ್ ಫಿಲ್ಮ್, ಆಲ್ಬಮ್ ಸಾಂಗ್ ಬೋಡ?